ಯಾನ್ ಫಸ್ಟ್ ಟೈಮ್ ಯಾನ್ ಮಲ್ಪೆಡಿತ್ತದ ಫಸ್ಟ್ ಟೈಮ್ ಇಂಚ ಲೈವ್ ತೋರ್ತೀನಿ. ಏತ್ ಏತ್ ರೇಟ್ ಏತ್ ಇಂಚ ಮಾರೆ ಬರ್ಪೇರು ಯಾನಾಂಡ ಇತ್ತಿನ ದೇವಿರನ್ ನೆನತೊಂದು ಬೈದುವೆ ಮಾರೆ. ನೀರು ಜತ್ತನ ಇಂಚ ನೀರು ಜತ್ತನ ನಮ್ಮ ಪೀರ ಇಲ್ಲ ಪೋಯೆ. ಒಂದೇ ಬೋಟುಡು ಮೀನ್ ಪಸೊಂಬತ್ತಿನ ಹಾಕಲು ಇತ್ತೆ ಬೋಟುಡು ಮೀನ್ ಪತ್ತಾರ ಮೀನ್ ಹೋಗ್ಕೊಯ್ತು. Hi hi guys, welcome back to my channel. ಇನ್ನಿ ಸಂಡೇ ಐತೆ, ಸೊ ಅಂಕಲ್ ತಿರ್ಗೋಡ್ ಬಂದು ಪ್ಲ್ಯಾನ್ ಮಲ್ದ ಅಂಚಾದ ಅಂಕಲ್ ಮಲ್ಪೆ ಸೀವಾಕಿಗೆ ಬೈದ. ಇನಿ ಮುಲ್ಪ ಫುಲ್ ಬರ್ಸ ಉಂಟು. ತುಲೆ ಸೀವಾಕ್ ನಮ್ಮ ತುಲೆ ಗಾಯ್ಸ್, ನಮ್ಮ ಸೀವಾಕ್ದ ಇಂಚ ಎಂಟ್ರೆನ್ಸ್ it ಬತ್ತಾ ಒಂಚೂರು ಕೊಡ ಮಿತ್ ಮಲ್ಪು ಒಂದು ಬರ್ಸೋಡ್ ಮಾರೆ. ತುಲೆ ಎಂಕಲ್ನ ಸೀವಾಕ್ ಅಲ್ಪ ಇರೋರು ತೊಂದಿರು ಅಲ್ಪ ಒಂಜಿ ರಡ್ಡು ಜನ ಉಂತುದೇರು ಎಂಕಲ್ ನಾನೇ ಜನ. ಪೊಯ್ ಪೊಯ್ ಮಸ್ತ್ ದಿನ ಟಿಂಚಿ ಪ್ಲಾನ್ ಪಾರ್ದಿದ್ದು ಲಾಸ್ಟ್ ಲಾಸ್ಟ್ಗೆ ಇನಿ ಬರ್ಪಿನ ದಿನ ಬತ್ತಂಡಿ ಇಡಕ್ಕೆ. ನಮ್ಮ ಉಂದಾದಯ ದಾದ ಬಂದು ಗೊತ್ತುಜಿ ಓ ಬಿಲ್ಡಿಂಗ್ ತೋಜೊಂದುಂಡು ಅವೇನು ತೋಜೈನಾತಿ. ಚುಲೆ ಒಂದು ಪೂರ ಬರ್ಸ ಇಜ್ಜಿಡು ಎಡ್ಡೆ ಹಾಕೊಂಡ್ಯಾ ಮುಲ್ಪ ಪೂರ ಪಿಕ್ಕಾಂಡಲ ಗೆಪ್ಪೊಲಿ ಮಾರ. ಕೂಡ ಜೋರು ಬರ್ತಂದ ಅಂದ್ಯ ಕರ್ಮದ ಈ ಕುಲ್ಲು ಮಾರೆ ಅಲ್ಲಿ ನಂಜಿ ಗಿರ್ ನಿಕ್ಕದಾದ ಮಸಾರ ಚೂರ್ ಬಲ ಇಂಚಿ ಬಲ ಫಿಶ್ ತುಲೆ ಫಿಶ್ ಅಲ್ಪ ಮೂರು ಜನ ಕಪಲ್ಸ್ ಕಪಲ್ಸ್ ಏರ ಕಪಲ್ಸ್ ಹತ್ತು ಫ್ರೆಂಡ್ಸ್ ಅದಾನ ನಮ್ಮ ಲಕ್ಕನೆ. ಅನ್ಯ ಸುರಿಂಚಿ ಜಾರ್ ಬಂದಿರ್ ಜಾರ ಅನನ್ಯ ಬರ್ಸಗ ಫುಲ್ ಜಾರ ಅಂಗಡಿ ಪನೆ ಏತು ಕಡೆಟ್ಟು ನಡ ಪೆರಿಗುಂಡು. ನಮ್ಮ ಈ ಕಡೆ ಬೈದು ನಾವು ರೋಡ್ ಬೈದ್ವಾ ತುಲೆ ಅವು ಬಿಲ್ಡಿಂಗ್ ಎಂಕಲ್ ಕಾಯ್ತಲ್ಲ ಆಯ ದಾದ ಟೆಗ್ಮದಾಗ ನಾನು ದಾದ ನಂಗೆ ಗೊತ್ತು ಚಿಮ್ಮ. ಆ ಮುಲ್ಪ ಪೂರ ಮೀನ್ ದಗಲ್ ಪೂರ ಒಳ್ಳೆ ಮುಲ್ಲುಂಡಿಯಾ ಕೆಫೆ ಮುಲ್ಪ ಮತ್ತ ಮಸ್ತ್ ಅಂಗಡಿ ಉಂಡು. ಬಟ್ ದಾದ ಬಂದು ಗೊತ್ತು ಅಲ್ಪ ಜನ ಮಸ್ತ್ ಉಲ್ಲಿ. ಚಾಟ್ಸ್ ಚಾಟ್ಸ್ ಬಂಜಿದ ಬಡಾವ್ ನೀರು ಕಾರ್ಪಾಡಿಯಮ್ಮ ಮುಂದೆ ದಾದ ಮನ್ಪುನ್ಯ ಬಲೆ ಮಿಮ್ಮಿ ಮಿಮ್ಮಿ ಬೂತಾಯಿ ಅತ್ತ ಬಾರ್ದು ಬೀರವತ್ತಿ ಫುಡ್ ಕೋರ್ಟ್ ಬತ್ತಂಗೆ ಮೂಲುಂಡತ ಫುಡ್ ಕೋರ್ಟ್ ಅಲ್ತುಲ ಒಂಚೂರು ದಾದ ಮೀನು ತೂಕ ಕೈ ತಪ್ಪೋಯ್ ಪೋಲಿಯಾ ಪೋಯ್ ನಮ್ಮನೆ ಮಲ್ಪೆ. ಮುಲ್ಪತ್ತುಲೆ ಗಾಯ್ಸ್ ಬಲಿಟ್ ಮೀನು ಬೈದಂಡು ದಾದ ಮೀನುಂದು ಬೂತಾಯಿ ತೋಚಕ ಎನ್ನ ಚಾನೆಲ್ ಬರ್ತಾರೆ ಬಲ ಹಂಚಿಪೋಯ್ ಅಲ್ಪಲ್ಲ ಉಂಡು ಒಂದು ದೂರ ಬತ್ತೊಂಬೋಪಿನಿ. ಹಲೋ ಅಂಕಲ್ ಈ ಅಂಚ ಈ ಅಂಚ ಲೆತ್ತಿಗೆ ಏನು ಹಲೋ ಅಂಕಲ್ ಒಂದೇನ ಕೈರಂಪುಣಿ ಅಂಕಲ್ ಒಂದು ಕೈರಂಪುಣಿದ್ದಾನೆ ವಾಡದ ಮೀನ್ಗೆ. ಒಂದಿತ್ತೆ ದೂರ ಏತ್ ಏತ್ ರೇಟ್ ಏತ್ 250. ಹಾಯ್ ಇರ್ನಾನಾ ಎಂಕಲ್ ಇಡೆ ತಿರ್ಗೆರೆ ಬತ್ ಒಬ್ಬ ಮೂಲ ಮೀನ್ ಬತ್ತನ ಅವಲ ಬೂತಯ್ಯ ಯಾನ್ ಫಸ್ಟ್ ಟೈಮ್ ಯಾನ್ ಮಲ್ಪೆಡಿತ್ತದ ಫಸ್ಟ್ ಟೈಮ್ ಇಂಚ ಲೈವ್ ತೂಪಿನಿ ಅತ್ತು ದಾಲ ತೋಜನ ಒಂಚೂರು ಒಂದು ಅಕಲ್ ರೌಂಡ್ ಕಟ್ಟಿದಿರಿ ಯಾನ್ ದಾದ ತೂಲೆ ಗೈಸ್ ಯಾನ್ ಮಲ್ಪೆಡಿತ್ತದ ಉಂದೆ ಫಸ್ಟ್ ಟೈಮ್ ಮೀನ್ ದಪುರ ತೂಪಿನಿ ಇಲ್ಲಡ್ ತೂಪೆ ಮುಲ್ಪ ಫಸ್ಟ್ ಟೈಮ್ ಇಲ್ಲರ್ಗ ನಿಮ್ಮಂತ ತಿಂದ್ರೆ ತೂಲೆ ಗೈಸ್ ಒಂದೇ ಬೋಟುಡು ಮೀನ್ ಪಸೊಂಬತ್ತಿನ ಹಾಕಲು ಇತ್ತೆ ಬೋಟುಡು ಮೀನ್ ಪತ್ತಾರ ಮೀನ್ ಮೊಗ್ಗೋಯ್ತು ಅವಂದು ಬಟ್ ಓ ಬೋಟ್ ಬಂದೆ ಅಂತ ತೋಜೇನು ವಾಡ ಆ ಯಾನ್ ಚಂಡಿಯೋ ಓ ದೇವರೇ ಬರ್ತಾನೆ ಯಾನ್ ಪೂರ ಒಬ್ಬ ಕಡ್ಲು ಜೋರುಂಡತ ಏನಯ್ಯೋ ಆ ವಿಡಿಯೋ ಗೊತ್ತಾ ಒಂದಿಜ್ಜಿಯಾ ಗೈಸ್ ನಮ್ಮ ಮಾತ ಚಂಡಿ ಆಯ ಸೀವಾಕ್ ಗೊಂಜಿ ರೌಂಡ್ ಅಂಚಿ ಪೋದುದು ರಪ್ಪ ಮಲ್ಪೆ ಬೀಚಿಗೆ ಪೋಪಿನಿ ತೂಕ ನನ್ನ ಸೀವಾಕ್ದ ವಿಡಿಯೋ ಮಲ್ಪೆ ಒಂಚೂರು ಒಂದೇನು ಪೂರ ಸ್ಪೀಡ್ ಗಿಡ್ಡಾಗ ವಿಡಿಯೋ ಸುಯ್ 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 fast yeah what you are going like this one slow snail ಅತ್ ನಮ್ಮ ಒಂಜಿ ಬೆಸ್ಟ್ ಐಡಿಯಾ ಮಲ್ದು ಅಲ್ಲಿ ಬರ್ಸ ಇತ್ತಿನದು 100 ರೂಪಾಯಿದ ಅವ್ರ ರೈನ್ ಕೋಟ್ ಗೆತ್ತಂದು ಅಲ್ಲಿ ಅಲ್ಲ ಅಲ್ಲೊಂಜಿ ಬೋಟ್ ಬರೋದುಂಟುಲೋ ಬಾ ಒಂಜಿ ವಾಡ ತುಲುದಿ ಮುರ್ಕುದಿ ಲೆಕ್ಕನೆ ತೋಜೊಂದುಂಡು ಇಂಕ್ ಪಿರೌದಾ ಅಗ್ಲಿಂಚ ಮಾರೆ ಬರ್ಪೇರು ಯಾನಾಂಡ ಇತ್ತಿನ ದೇವಿರನ್ನೇನೋ ತಂದು ಬೈದುವೆ ಮಾರೆ ಅವು ತೋಜೊಂದ್ಲ ಇಜ್ಜಿ ಇದು ನಮ್ಮ ಕೈತಲ್ ಪೋಪ ಈ ವಾಡ ಹೊಡಿ ಪುಣ್ ಪನಸುರು ನಮಕ್ ಬಕ್ಕ ಏನ ಬೋಟ್ ಒಂದು ಜೈ ಜೈ ಏನೋ ಅವು ಬೋಟ್ ದಗಲ್ ತು ಎರಡು ಒಂಜಿ ಲೈಕ್ ಮಲ್ತ್ಲೆ ಅಂದು ಏರೋ ಜೈ ಜಲ್ಪ್ರಿಯಾ ಜಲ್ಪ್ರಿಯಾ ಜಲಪ್ರಿಯ ಬೋಟ್ ಹಾ ಜಲಪ್ರಿಯ ಬಾಬಾ ಕಡ್ಲೆ ಇದು ನಮ್ಮ ನೀರು ಜೊತೆ ನೀರು ಜೊತೆ ನಮ್ಮ ಪೀರ ಇಲ್ಲ ಪೋಯೆ ಯಾಪ ಪೋವನ ಇಲ್ಲ ಮಾತ್ರ ಅಲ್ಲೇನಯ್ಯ ಬರ್ಪಿ ನಾವು ನಮ್ಮ ಒಂಜಿ ಮರ್ಯಾದಿಗೆ ಪಿಕ್ಕಲಗೆ ಇದ್ದ ಮರ್ಯಾದಿಗೆ ಪಿಕ್ಕಲಗೆ ಇದ್ದ ಬರ್ಸ ಉಂಟೊಂದಿಜ್ಜೆ ಬರ್ಸ ಒಂಜಿ ಕಮ್ಮಿ ಅವಾರ್ಡ್ ಸ್ವಾಮಿ ದೇವರೇ ಇದ್ದ ಮುಟ ಬೋಲ್ ಕಿರಿತದಿತ್ತ ಏನು ಮಾರೆ ತುಲೆ ಗೈಸ್ ಎಂಕಲ್ ಮಸ್ತ್ ಪ್ಲಾನ್ ಮಲ್ತದ ಏತೋ ಸಲ ಒಂದು ಫೇಲ್ ಆದದ್ದು ನೆಟ್ಟೆ ಬರ್ತೀನಿ ಇತ್ತೆ ಈ ದಿನ ಒಂದು ದಿನ ಸೆಲೆಕ್ಟ್ ಮಾಡ್ತದ್ದು ಒಂದು ದಿನ ಎಲ್ಲ ಬರ್ತ ಎಂಕಲಿಗೊಂದು ಕೊಡೆಟ್ ಬಸ್ ಒಂದು ತಿರ್ಗು ನಾನೇ ಅಂಡು ಮಾತ ಚಂಡಿಲಾಯ ಗಾಳೆ ಬರಂಗಿಲ್ಲ ಓಡ ಫುಲ್ಲು ಅಲ್ವಾ ಗೈಸ್ ನಮ್ಮೈತೆ ಸೀವಾಕ್ ಮಾತ ಸುತ್ತದಾಂಡ ಅಂಡ ಮಸ್ತ್ ತಿರ್ಗದ್ದು ಜಾಯಿಟ್ ಬರ್ಸನೆ ಸಿಕ್ಕಣೆ ಎಂಕಲಿಗ್ ಇತ್ತೆ ಎಂಕಲ್ ಮಲ್ಪೆ ಬೀಚ್ ಸೈಡ್ ಪೋಂದಿಲ್ಲ ಇತ್ತೆ ಎಂಕಲ್ ಪೋಪ ಹನುಮಾನ್ ವಿಠೋಬ ಭಜನಾ ಮಂದಿರ.